दादा तोनुला यान पनुला विने तुंदवा तुलु सिनेमा एंड मस्त खुशी आउंदित इरेगा वाइब दादा उंडु सुनील सर ನಾವು ಸ್ಕ್ರೀನ್ಡ್ ಫೀಲ್ ಆउंदित ಅಂಡ್ ಮಸ್ತ್ ಖುಷಿ ಆಂಡ್ ಮಸ್ತ್ ಖುಷಿತ ವಿಚಾರದಾದ ಬಂಡ ರೂಪೇಶ್ ಶೆಟ್ಟಿ ಎಸ್ ಆಫ್ ಕೋರ್ಸ್ ಎಡ್ಡೆ ಸಿನಿಮಾ ಖಂಡಿತ ಮನ್ಪೇರೆ ಅಂಡ್ ಐ ತೊಟ್ಟಿಗೆ ಒಂಜಿ ಸಿನಿಮಾನ ಕಾಲಿ ತುಳುನಾಡತ್ತಂದೆ ಪಿದೈಲ ಕೊನೆಯರು ಅವು ಮಸ್ತ್ ಮಲ್ಲ ವಿಷಯ ಯಾನ್ ಎಂಚಾನಂತ ಪನ್ನೊಡು ದೇಚಿದೆ ಬಣ್ಣ ಪೂರ ಬೊಬ್ಬೆ ಬಣ್ಣ ಒಂಜಿ ಜಾತ್ರೆನೇ ಜಿಂದೇನು ಎಂಚಾಂಡ್ ಅಂತ ಕೇನುಂದಿಲ್ಲ ಸುರಾಜ್ ಎಕ್ಸ್ಟ್ರಾರ್ಡಿನರಿಗೆ 100ಗೆ 500%. ತುಳು ಚಿತ್ರರಂಗ ಜಾಗತಿಕ ಮಟ್ಟದ ಮುಟ್ಟು ಲೆಕ್ಕ ಎಡ್ಡಾತಂಡು ಸಿನಿಮ್ಯಾಟಿಕ್ ಸಬ್ಜೆಕ್ಟ್ ಬೊಕ್ಕ ಸ್ಕ್ರೀನ್ ಪ್ಲೇ ಎಲ್ಲ ಬೊಕ್ಕ ಸ್ಕ್ರಿಪ್ಟ್ ಎಲ್ಲ ಅಪ್ಪಮ್ಮನ ಸೆಂಟಿಮೀಟರ್ ಭಾರಿ ಎಡ್ಡಾತಂಡು ಅಂತಿಂತೂ ಟೋಟಲ್ ಅದು ಫುಲ್ ಮೂವಿಯಿಂದ ಬಂದಲ್ಲಿ ಎಡ್ಡಾಂಡ್ ಬಾರ್ ಲಾಯ್ಕಾಂಡ್ ನಮ್ಮ ಸೂಪರ್ ಸ್ಟಾರ್ನ ಸಿನಿಮಾ ರೂಪೇಶ್ ಶೆಟ್ಟರ್ನ ಈತ್ ಶೋಸು ಈತ್ ಕಂಟ್ರಿ ಈತ್ ಡಿಸ್ಟಿಕ್ಡ್ ತುಳು ಕನ್ನಡ ಬೊಕ ಬಾಲಿವುಡ್ ಕನ್ನಡಗೆಲ್ಲ ಗೊತ್ತಾತನಿತ್ತು ಜೈ ರಿಲೀಸ್ ಉಂಡು ಪಂದು ತೋಜಾದ್ ಕೊಡ್ತೇವೆ ರೂಪೇಶ್ ಶೆಟ್ಟರ್ ಇಂದು ಎಂಕಲ್ನ ವಿಕ್ಟ್ರಿ ಇಂಡಸ್ಟ್ರಿದ ವಿಕ್ಟ್ರಿ ನಾನು ಫಸ್ಟ್ ಪನಿಯರ್ನ ಇಷ್ಟ ಮಲ್ಪ ಆ್ಯಂಡ್ ನನ್ನ ಇತ್ತ ಸಿನಿಮಾದ ಬಗ್ಗೆ ಪನ್ಪುಂಡ ರೂಪೇಶ್ಗೆ ವಿಕ್ಟ್ರಿ ತಿಕ್ಕೊಂಡು ಮನ ಸಿನಿಮಾ ಎಡ್ಡೆತ್ತನ ಮಾತ್ರ ಇಜಿನಂದು ಪೂರ ಆಪುಚ್ಚ ಅರ್ಥ ಆಗುತ್ತೆ ಸೊ ಒಂದು ಪೂರ ಆತನ ಬನ್ನಾಗ ಇಂಡೈರೆಕ್ಟ್ಲಿ ಸಿನಿಮಾ ಎಡ್ಡೆಂಡು ಎನರ್ಜಿ ಇಮೋಷನ್ ఒక ಸ್ಟೋರಿ ಕಾಮಿಡಿ ಫ್ಯಾಂಟಾಸ್ಟಿಕ್ ಸುನಿಲ್ ನನ್ನ ಪ್ರೆಸೆನ್ಸ್ ಬ್ಯೂಟಿಫುಲ್ ಮೇರ್ಲ ಪನೋಡದ ಎಂಕ್ಲಾನೆ ಭಾಗ್ಯ ಸುನಿಲ್ ಸರ್ಗ್ ಮಲ್ಲ ಸ್ಕ್ರೀನ್ ಡೌಲ ನಮ್ಮ ಭಾಷೆ ತುಳು ಸಿನಿಮಾ ತೋಡ್ ಪಂಡ ಈಗ ರೂಪೇಶ್ ಶೆಟ್ಟಿಗೆ ಥ್ಯಾಂಕ್ ಯು ಆ್ಯಂಡ್ ಮಾತ ಕ್ಯಾರೆಕ್ಟರ್ಸ್ ಅಕ್ನ ಪರ್ಫಾರ್ಮೆನ್ಸ್ ಅಕುಲು ಏತ್ ಬೋರ್ಡ್ ದಾದ ಬೋರ್ಡ್ ಪೂರ ಕೊರ್ತೇರು ಆ್ಯಂಡ್ ತುಳು ಸಿನಿಮಾಗೆ ಹೊಸ ಹೀರೋಯಿನ್ ಬೈದೇರು ಅದ್ವಿತಿ ಓ ಎಂಕುಲ್ ದಾದ ತೋನುಲ್ಲ ಯಾನ್ ಪನುಲ್ಲ ವಿನೆ ತುಂದವ ತುಳು ಸಿನಿಮಾ ಆ್ಯಂಡ್ ಮಸ್ತ್ ಖುಷಿ ಆउंदित ಇರೆಗ ವೈಬ್ ದಾದ ಉಂಡು ಸುನಿಲ್ ಸರ್ ನಾವು ಸ್ಕ್ರೀನ್ಡ್ ಫೀಲ್ ಆउंदित ಆ್ಯಂಡ್ ಮಸ್ತ್ ಖುಷಿ ಆಂಡ್ ತುವಾರೆ ಆ್ಯಂಡ್ ಮಾತೆರೆಗ್ಲ ಆಲ್ ದ ಬೆಸ್ಟ್ ಆ್ಯಂಡ್ ತುಳುವೇರ್ನ ಸಿನಿಮಾ ಒಂದು ಜೈ ನಮ್ಮ ಸಿನಿಮಾ ಸೊ ನಮ್ಮ ಮಾತೆರ್ಲ ಉಲ್ಲ ನಿಖುಲ್ ಬತ್ತು ಥಿಯೇಟರ್ ಬತ್ತುಂದು ತುಳು ಸಿನಿಮಾ ತೋಡು ಜೈ ಸಿನಿಮಾ ತೋಡು ಯಾನ್ ಗೆಂದಾವಡು ನಿಖುಲ್ ವರ್ತುಂದು ನಿಖುಲ ಕಾಸ್ಪಾಡಿ ಸೊ ತೂಲೆ ಬತ್ತದು ಥ್ಯಾಂಕ್ ಯು ಆ್ಯಂಡ್ ಆಲ್ ದ ಬೆಸ್ಟ್ ಮಾತಾ ಆರ್ಟಿಸ್ಟ್ ನಕ್ಲಿಗೆ ఒక ಟೆಕ್ನಿಷಿಯನ್ಸ್ ನಕ್ಲಿಗೆ ವೆರಿ ಆಲ್ ದ ಬೆಸ್ಟ್ ಎಡ್ಡ ಆಪುನ್ ಜೈ ಅಂದು ಅಮ್ಮನ ಪರ್ಫಾರ್ಮೆನ್ಸ್ ದಾಲ ಪನ್ರೆ ಇಜ್ಜಿ ಆ್ಯಂಡ್ ಮಸ್ತ್ ಜನ ಆರ್ಟಿಸ್ಟ್ ಉಲ್ಲೇರು ಎಲ್ಯ ರೋಲ್ ಆವಡು ಮಲ್ಲ ರೋಲ್ ಆವಡು ಅಕ್ಲೊಂಜಿ ತೋಜುವೇರು ಬಕ್ ಅಕ್ಲೆ ಮಾತೆರೆಲ್ಲ ತೂನ ಬಾರಿ ಖುಷಿ ಆಪುಡು ಅಂಚ ಮಸ್ತ್ ಹೊಸ ಫೇಸಸ್ ಉಂಡು ಸೌತ್ ತೂನಾಗಲ ಒಂಜಿ ಫ್ರೆಶ್ ಇರೆಗುಂಡು ಸೊ ಜೈ ವೆರಿ ನೈಸ್ ಭಾರಿ ಶೋಕ ಆತನ್ ಅದ್ಭುತ ಪ್ರಯತ್ನ ಮೂವಿ ಎಂಚಿನ ಎಕ್ಸ್ಪೆಕ್ಟೇಷನ್ ಇತ್ತು ನಮ್ಮ ಮೂವಿ ತೂನಾಗ ರಿಯಲಿ ದಟ್ ಎಕ್ಸ್ಪೆಕ್ಟೇಷನ್ ರೀಚ್ ಆತನ್ ಮಾತೆರ್ಲ ಬತ್ತುಲೆ ಫಸ್ಟ್ ವೀಕ್ ಎಡೆದುಲೆ ಭಾರಿ ಶೋಕ್ ಉಂಡು ಮಾತ್ರ ಮೂವಿ ರಿಯಲಿ ನೈಸ್ ಯಾನ್ ನಾಡೊಂದಿತ್ತಿನೇ ಇರೇನು ಸೊ ಖಂಡಿತವಾದ್ಲ ನಾವು ಮುರಾನಿರ್ದಿಂಚ ತೊಗೊಂಡಿತ್ತು ಒಂಜಿ ಆತ ಕಡೇಟ್ ಜೈ ಸಿನಿಮಾದ ರಿವ್ಯೂಸ್ ಬರೋದಿತ್ತು ಸೊ ಇನಿಬೋದು ಥಿಯೇಟರ್ ತೂದಾಯ ಪಕ್ಕ ಮಸ್ತ್ ಖುಷಿ ಆ್ಯಂಡ್ ಮಸ್ತ್ ಖುಷಿತ ವಿಚಾರದಾದ ಬಂಡ ರೂಪೇಶ್ ಶೆಟ್ಟಿ ಎಸ್ ಆಫ್ ಕೋರ್ಸ್ ಎಡ್ಡೆ ಸಿನಿಮಾ ಖಂಡಿತ ಮನ್ಪೇರೆ ಆ್ಯಂಡ್ ಐ ತೊಟ್ಟಿಗೆ ಒಂಜಿ ಸಿನಿಮಾನ ಕಾಲಿ ತುಳುನಾಡತ್ತಂದೆ ಪಿದೈಲ ಕೊನೆಯರು ಅವು ಮಸ್ತ್ ಮಲ್ಲ ವಿಷಯ ಆ್ಯಂಡ್ ಇಂಚಿಂದ ಎಕ್ಸ್ಪಾನ್ಷನ್ಸ್ ಇಂಚಿಂದ ಕೊಲಾಬ್ರೇಷನ್ಸ್ ಆಂಡನೇ ಒಂದು ಇಂಡಸ್ಟ್ರಿ ಮಸ್ತ್ ಬೇತೆ ಬೇತೆ ರೀತಿಯಲ್ಲಿ ಬೆಳೆಪೋನು ಆ್ಯಂಡ್ ಮುಲ್ಪ ಎಂಚ ಮಾತೆಲ್ಲ ಜೈ ಬನ್ನೋದಿಲ್ಲೇರ ಬಾಕಿದ ಕಡೆಟ್ಲ ರೂಪೇಶ್ ಶೆಟ್ಟರ್ನ ಸಿನಿಮಾಗೆ ಜೈ ಪನಾಡೆ ಕೇಳಿದ್ರೆ ಜೈ ಆಫ್ ಕೋರ್ಸ್ ಡೆಫಿನೆಟ್ಲಿ ಸಿ ನಾವೇ ಬನ್ನಿ ಕೊಲಾಬ್ರೇಷನ್ಸ್ ಇಸ್ ಮಸ್ಟ್ ನಮ್ಮ ಏತ್ ಕೊಲಾಬ್ರೇಷನ್ಸ್ ಮಲ್ತನ ಓ ಜನಕ್ಕೂ ಎನ್ನು ಇರತ್ತೆ ಒಂದು ಕೊಲಾಬ್ರೇಷನ್ಸ್ ಆಯ್ರೆ ಚಾನ್ಸ್ ಇಜ್ಜಿಂದು ಆ ಸ್ಟೀರಿಯೋಟೈಪನ್ನು ಬ್ರೇಕ್ ಮಲ್ಪನೇ ಬ್ಯೂಟಿಫುಲ್ ಆ್ಯಂಡ್ ಮಸ್ತ್ ಖುಷಿ ಆಂಡ್ ಆಕ್ಲಂಡು 2 ಜನ ಒಟ್ಟಿಗೆ ಸ್ಕ್ರೀನ್ ಇಡ್ತೋಯ್ನ ಸೊ ನನಾತ್ ಇಂಚಿಂದ ಎಡ್ಡೆ ಕೊಲಾಬ್ರೇಷನ್ಸ್ ಆ ಒಂದು ಉಪ್ಪಾಡು ನನಾತ್ ನಮ್ಮ ಇಂಡಸ್ಟ್ರಿ ಬಾಕಿದ ಭಾಷೆದ ಕಲ್ತುಪಿನ ಮಾತೇನಲ್ಲ ಪ್ರಯತ್ನ ಅವೇ ಆ್ಯಂಡ್ ಆಪುಂಡು ಆವಡಿ ಬಾರಿ ಸೂಪರ್ ಮೂವಿ ಎಮೋಷನ್ ಉಂಡು ಒಂಜಿ ಟೋಟಲ್ ಎಂಟರ್ಟೈನ್ಮೆಂಟ್ ಉಂಡು ಅವಳ ಮ್ಯೂಸಿಕ್ ಅಂತೂ ಸೂಪರ್ ಆತ ಲಾಯಿನ ಒಂಜಿ ಮ್ಯೂಸಿಕ್ ಉಂಡತಿ ಸೂಪರ್ ದಾಲ ಪಾತ್ಯಾರ ಇಚ್ಚಿ ಮಾತೆಲ್ಲ ಪಿಕ್ಚರ್ ತುಳು ಪಿಕ್ಚರ್ ಗೆಂದಾವಡು ರೂಪೇಶ್ ಶೆಟ್ಟರ್ನ ಗೆಂದಾವಡು ಆತ ಎಂಚಾಂಡ್ ಅಂತ ಕೇನುಂದಿಲ್ಲ ಸುರಾಜ್ ಎಕ್ಸ್ಟ್ರಾರ್ಡಿನರಿಗೆ 100ಗೆ 500%. ಒಂಜಿ ಡೈಲಾಗ್ ಇತ್ತಡು ತುಳು ಚಲನಚಿತ್ರದ ಬದಲಾವಣೆ ಏರ್ ಕನ್ಪೇರ್ ಅಂದು ಬಟ್ ಎಂಕ್ ಫೀಲ್ ಆಪುಂಡು ಅಂಚಿನ ಸಿಮ್ಟಮ್ಸ್ ಈ ಮೂವಿಡ್ ತೋಜುಂಡು ಅಂಚಿನ ಬದಲಾವಣೆ ಆಪುಂಡು ಅಂದೆ ಯಾಪನಗ ಏಪಲ್ಲಾಗ ನಮಗೆಲ್ಲ ಡೌಟ್ ಅದೇ ಕಾಮಿಡಿ ಪಿಕ್ಚರ್ ಮಲ್ಪನ ಕಂಟೆಂಟ್ ಮಲ್ಪನ ಕಾಮಿಡಿ ಪಿಕ್ಚರ್ ಕಂಟೆಂಟ್ ಬಟ್ ಒಂದು ಕಮರ್ಷಿಯಲ್ ಕಂಟೆಂಟ್ ಮೂವಿ ರೂಪೇಶ್ ಒಂಜಿ ದಾದ ಒಂಜಿ ಬದಲಾವಣೆ ಕೊಡ್ತೇರು ಮಾತ್ರ ಟೈಲರ್ಡ್ ಪಂತೇರು ಬದಲಾವಣೆ ಕಮ್ಮಿಂಗ್ ಸೂನ್ ಅಂಚಿನ ಕೊಡ್ತೇರು ಒಂದು ರಿಪೋರ್ಟ್ ಯಾನು ಕೊರೋಡು ಅಂದಿಜ್ಜಿ ನನ್ನ ಈ ಪಿಕ್ಚರ್ನ ತುಳುನಾಡು ಜನಕ್ಕೂ ಎಂಚ ಪತ್ತು ಇರ್ತೂಲೆ ತುಳುನಾಡು ಪೊಲಿಟಿಕ್ಸ್ ಉಪ್ಪುನ ಎಲಿಮೆಂಟ್ಸ್ ಆವಡ್ ಇಲ್ಲದ ಪ್ರಾಬ್ಲಮ್ಸ್ ಮಾತಾಪತ್ತು ಒಂಜಿ ಎಡ್ಡೆ ಕಮರ್ಷಿಯಲ್ ಮೂವಿ ಮಲ್ತೇರು ರೂಪೇಶ್ ಶೆಟ್ರಿಗೆ ಜೈ ತುಳುನಾಡ್ದ ಆಣದ ತಂಕದ ಮಗೆ ರೂಪೇಶ್ ಶೆಟ್ರ್ ಅಂದು ಪ್ರೂವ್ ಮಲ್ತೇರು ರೂಪೇಶ್ ಶೆಟ್ರೆ
ಜೈ ಭಾರಿ ಶೋಕದ ಒಂದು ಸಿನಿಮಾದು ಇನಿ ನಿಜವಾದ್ಲ ಯಾನು ಎಂಚಾನಂತ ಪನ್ನೊಂದು ದಯಪಂಡ ಪೂರ ಬೊಬ್ಬೆ ಬಣ್ಣ ಒಂಜಿ ಜಾತ್ರೆನೇ ಜಿಂದೇನು ದಯಪಂಡ ವಿಶೇಷವಾಯಿನ ಒಂದು ಸಿನಿಮಾನು ರೂಪೇಶ್ ಶೆಟ್ಟಿ ಕೊಡ್ತಿರು ದಯಪಂಡ ಮಸ್ತ್ ಸಮಯದಿಂದ ಒಂದು ನಿರೀಕ್ಷೆ ಮಾಡ್ತಿನ ಸಿನಿಮಾ ಇನಿ ನಮ್ಮ ತೂಗೊಂದುಲ್ಲ ಜೈ ಸಿನಿಮಾ ಹೆಂಗೆ ಮಸ್ತ್ ಖುಷಿ ಆಯ್ನ ಬಂಡ ಈ ಸಿನಿಮಾಗೂ ಒಂಜಿ ಬಾರಿ ಸಂಗೀತ ಮ್ಯೂಸಿಕ್ LVSನ ಮ್ಯೂಸಿಕ್ ಕ್ಯಾಮರಾ ವರ್ಕ್ ಬೊಕ್ಕ ಈ ಒಂದು ಪೂರ ಒಂಜಿ ಒಟ್ಟ ಹೊಡೆದಂಡ ಡೈರೆಕ್ಷನ್ ರೂಪೇಶ್ ಶೆಟ್ಟಿ ಭಾರಿ ಶೋಕದ ಡೈರೆಕ್ಷನ್ ಮಾಡ್ತೀರಿ ಅಭಿನಯ ಮಾಡ್ತೀರಿ ಮಸ್ತ್ ಖುಷಿ ಆಯ್ನ ಬಂಡ ಸುನೀಲ್ ಶೆಟ್ಟಿಯನ್ನು ತುಳು ಸಿನಿಮಾ ಹಿಡಿದು ದಯವಂಡ ಯಾರೊಂಜಿ ಮಲ್ಲ ಅಭಿಮಾನಿ ಆರ್ನ ಒಂಜಿ ಡೈಲಾಗ್ಸ್ ಆರ್ನ ಒಂಜಿ ಆ ಒಂಜಿ ಗತ್ತು ಅವು ಈ ಸಿನಿಮಾದ ಹೈಲೈಟ್ಸ್ ದೀಪಕ್ ಶೆಟ್ಟಿನ ಅಭಿನಯ ಮಸ್ತ್ ಖುಷಿ ಅಂದ್ರೆ ಟೋಟಲಿ ಒಂಜಿ ಪೂರ ಜನಕ್ಲ ನಿರೀಕ್ಷೆ ಇದ್ದು ಬರ್ಪಣಾಗಲೇ ಖಂಡಿತ ನಿರಾಸೆ ಆಪೋಜಿ ಭಾರಿ ಶೋಕದ ಸಿನಿಮಾನು ಜೈ ಚಿತ್ರತಂಡ ಕೊಡ್ತಾರೆ ಮಾತೆಲ್ಲ ತೂಲೆ ನಾವು ಮಾತೆಲ್ಲ ಜೈ ಅದ್ಭುತ ಯಾನು ಅವೇ ಪಂಡ ಹೆಂಗೆ ಮಸ್ತ್ ಇಷ್ಟ ಆಯ್ನಿ ಲಾಯ್ನ LVSನ ಮ್ಯೂಸಿಕ್ ಎಗಡೆ ಪಂಡೆ ಹೆಂಗೆ ಏತೋ ಸಿನಿಮಾಡಾರ ಮ್ಯೂಸಿಕ್ ಕೊಡ್ತೇವೆ ಎಡ್ಡೆನೇ ಕೊರ್ಪೇರು ಲಾಯ್ ಅಂತ ನೆಟ್ಟು ಮಸ್ತ್ ಎಡ್ಡೆ ಕೊಡ್ತೇವೆ ನನ್ನ ಬರ್ಪಣಂಜನಲ್ಲ ಆರ್ನ ಸಿನಿಮಾ ಯಶಸ್ವಿ ಆಪುಂಡು ಪೂರ ಅನ್ಕಲ ಸಪೋರ್ಟ್ ಮಾಡ್ಬೇಕ ತುಳು ಸಿನಿಮಾನ ಗೆಂದಾಕ ಜೈ ಇದು ಜಸ್ಟ್ ಇದು ಪಂಡು ಬರ್ತೀನಿ ಅಪಗಣಿಸಿ ಪಂಡು ಮಸ್ತ್ ವಿಷಯ ಬಂದು ಇದು ಒಂದು ಪೊಲಿಟಿಷಿಯನ್ಗೆ ಇತ್ತು ವಿನ್ ಔಟ್ ಕಾರ್ಯಕರ್ತರು ಏತ್ ಇಂಪಾರ್ಟೆಂಟ್ ಅಂಚೆ ರೂಪೇಶ್ನ ಈ ಮೂವಿಡ ಆರ್ಟಿಸ್ಟ್ನ ಮಲ್ತಿನ ಮಾತಲ್ಲ ಇಂಪಾರ್ಟೆಂಟ್ ಪ್ರತಿಯೊಂದು ಆರ್ಟಿಸ್ಟ್ ಮಸ್ತ್ ಎಡ್ಡೆ ಮಲ್ತಾರೆ ಸುನೀಲ್ ಶೆಟ್ಟಿನ ಫಸ್ಟ್ ಮೂವಿ ತುಳು ಟು ಸೊ ನಮಗೆ ಮಾತ್ರ ಒಂದು ಪೆರ್ಮೆದ ವಿಷಯ ಅಂಚನೆ ಅದ್ವಿತೀಶ್ ಶೆಟ್ಟಿ ಅದು ಪೋಡು ಬಾಕಿ ಆರ್ಟಿಸ್ಟ್ನ ಬಗ್ಗೆ ಪಣ್ಪನ ಪಡಿಸಿ ಪ್ರತಿಯೊಂದು ಮೂವಿಲಾಗ್ಲು ಪ್ರೂವ್ ಮಲ್ತಿನ ಅಂಚಿನ ಆರ್ಟಿಸ್ಟ್ನಾಗ್ಲಿ ಐತೆ ಟ್ರೈಲರ್ ತೂದು ಕೆಲವು ಜನ ಕಮೆಂಟ್ ಹಾಕುವರು ನೆಗೆಟಿವ್ ಅದು ಬಟ್ ಟ್ರೈಲರ್ ತೂದು ಏದು ದಾದ ಕಮೆಂಟ್ ಹಾಕಿದಾರೆ ನಿಕ್ಲು ಬತ್ತು ಓಡು ಟ್ರೈಲರ್ಗಳ ಮೂವಿಲ ಮಸ್ತ್ ಡಿಫ್ರೆನ್ಸ್ ಉಂಡು ಯಾನದೇ ಕುದ್ದ ತೂದು ಏನು ಪಡೋದಿಲ್ಲ ಸೊ ಮಸ್ತ್ ಡಿಫ್ರೆನ್ಸ್ ಉಂಡು ತೂಲೆ 1000+ ಥಿಯೇಟರ್ಡ್ ಕನ್ನಡ ಆ್ಯಂಡ್ ತುಳು ರಿಲೀಸ್ ಆಗುಂಡು ನಮಗೊಂದು ಮಸ್ತ್ ಮಲ್ಲ ಸಪೋರ್ಟು ಸೊ ಮಾತಬಲೆ ತೂಲೆ ಜೈನ್ ತೂಲೆ ರೂಪೇಶ್ ಶೆಟ್ರಿಗೆ ಅಂಚೆ ನಮ್ಮ ತುಳು ಭಾಷೆಗೆ ಸಪೋರ್ಟ್ ಮಲ್ಪಲೆ ತುಳು ಭಾಷೆಗೆ ಎಂದಾಲೆ ಥ್ಯಾಂಕ್ ಯು